ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಇನ್ನಿತ ಮಲ್ಲ ಸುದ್ದಿಲು. ಚಾಲಕನ ನಿಯಂತ್ರಣ ತತ್ತದು ಖಾಸಗಿ ಬಸ್ ಮಗರ್ದು ಬಸ್ ಟಿತ್ತಿನಕ್ವೇಗ ಗಾಯ, ಆಸ್ಪತ್ರೆಗೆ ದಾಖಲು. ಬುಧವಾರದೂರಿನ ಬರ್ಸುಡು ಮುಲ್ಕಿ ವಿಟ್ಲ ತಾಲೂಕು ವ್ಯಾಪ್ತಿಡು ತಿಡಿಲು ಮಿಂಚದ ಅಬ್ಬರ ಭಾರಿ ನಷ್ಟ. ಸಚಿವರು ಈಶ್ವರಪ್ಪ ವಿರುದ್ಧ ಪರ್ಸೆಂಟೇಜ್ ಆರೋಪ ಮಲ್ತದು ಜೀವದೆತ್ತೊಂದಿನ ಗುತ್ತಿಗೆದಾರರು ಸಂತೋಷ್ ಪಾಟೀಲರ್ನ ಪುಣನು ಸ್ವಗ್ರಾಮಗೂ ಕೊನೆಯಿನ ಕುಟುಂಬಸ್ಥರು. ಶ್ರೀ ಕ್ಷೇತ್ರ ಮಹಾಲಕ್ಷ್ಮಿ ದೇವಾಲಯಡು ಧಾರ್ಮಿಕ ಕಾರ್ಯಕ್ರಮ ಶುರುವಾಯಿನ ದಿನೊಡ್ದು ನಿಚ್ಚಲ ನುಪ್ಪು ಪ್ರಸಾದ ಸೇವೆ ಭಕ್ತರು ಅಂಚನೆ ಪಿರಪೋವರೆ ಬಲ್ಲಿಂದು ದೇವಸ್ಥಾನ ಆಡಳಿತ ಸಮಿತಿರ್ದು ಎಡ್ಡೆ ವ್ಯವಸ್ಥೆ ಭಕ್ತರಿಗೂ ತೃಪ್ತಿ. ವಾರ್ತೆದ ವಿವರ. ಶ್ರೀ ಕ್ಷೇತ್ರ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಾಲಯದ ಸಮಗ್ರ ಜೀರ್ಣೋದ್ಧಾರ ಕಾರ್ಯ ನಡೆತದು ದಕ್ಷಿಣದ ಉಪ್ಪಳೊಡ್ದು ಉತ್ತರದ ಶೀರೂರು ಪಿದಾಯ್ದ ಸಮಸ್ತ ಮೀನುಗಾರರನ್ನ ಶಕ್ತಿ ಪ್ರತಿಷ್ಠೆದ ಕೇಂದ್ರವಾತಂಡ ಕ್ಷೇತ್ರಡು ಧಾರ್ಮಿಕ ಕಾರ್ಯಕ್ರಮ ಶುರುವಾಯಿನ ದಿನೊಡ್ದು ನಿಚ್ಚಲ ನುಪ್ಪು ಪ್ರಸಾದ ಸೇವೆ ನಡೆತೊಂದಿತ್ತದು ಶ್ರೀ ಕ್ಷೇತ್ರಗೂ ಬತ್ತಿನ ಏರ್ಲ ಅಂಚನೆ ಪಿರಪೋವೆರೆ ಬಲ್ಲಿಂದು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಬೊಕ್ಕ ದೇವಸ್ಥಾನದ ಆಡಳಿತ ಸಮಿತಿ ದಕಲ್ನ ವ್ಯವಸ್ಥೆಗೂ ಭಕ್ತರು ಸಂತೋಷ ಪಡಿತಿರು. ಶ್ರೀ ಕ್ಷೇತ್ರ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಾಲಯದ ಸಮಗ್ರ ಜೀರ್ಣೋದ್ಧಾರ ಕಾರ್ಯ ನಡೆತುಂಡು. ದಕ್ಷಿಣದ ಉಪ್ಪಳೊಡ್ದು ಉತ್ತರದ ಶೀರೂರು ಪಿದೈದ ಸಮಸ್ತ ಮೀನುಗಾರರನ್ನ ಶಕ್ತಿ ಪ್ರತಿಷ್ಠೆದ ಕೇಂದ್ರ ಒಂದುವಾತಂಡು 30 ಕೋಟಿ ವೆಚ್ಚಡು ಶಿಲೆಕಾಷ್ಟ ಶಿಲ್ಪಡ್ದು ವೈಭವವಾದ ನಿರ್ಮಾಣ ಆತಿನ ಶ್ರೀ ಕ್ಷೇತ್ರ ಆಚಾರ ವಿಚಾರಗು 10 ದಿನ ಕನ್ನಡಿಯಾತಂಡು. ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರ ಪ್ರವಾಸಿಗರ್ನ ವಿಶೇಷ ಆಕರ್ಷಣಾ ಕೇಂದ್ರವಾದ ತೋಜೊಂದುಂಡು. ಕ್ಷೇತ್ರಡು ಧಾರ್ಮಿಕ ಕಾರ್ಯಕ್ರಮ ಶುರುವಾಯಿನ ದಿನೊಡ್ದಿಂಚ ನಿತ್ಯಲ ನುಪ್ಪು ಪ್ರಸಾದ ಸೇವೆ ನಡೆತೊಂದಿತ್ತದು ಶ್ರೀ ಕ್ಷೇತ್ರಗೂ ಬರ್ಪಿನ ಏರ್ಲ ಅಂಚನೆ ಪಿರಪೋಯರೆ ಬಲ್ಲಿ ಪನ್ಪಿನ ಉದ್ದೇಶಡು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಮೇರನ ಆಸೆದಂಚ ಉಪಹಾರ ಮಧ್ಯಾಹ್ನದ ಚಾತಿಂಡಿ ನುಪ್ಪು ಪ್ರಸಾದ ನಿತ್ಯ ನಿರಂತರವಾದ ನಡೆತೊಂದಿತ್ತದು. ಪ್ರತಿದಿನ ಸಾರ ಮಂದಿ ನುಪ್ಪು ಪ್ರಸಾದ ಸ್ವೀಕರಣೆ ಮಲ್ತದು ಸಾರುಡ್ಲ ಹೆಚ್ಚ ಸ್ವಯಂ ಸೇವಕರು 150 ಹೆಚ್ಚ ಅಡಿಗೆ ದಕ್ಕಲು ನಿರಂತರವಾದ ಕೆಲಸ ಮಲ್ತೊಂದುಲ್ಲೆರು. ಈ ಮಹಾಲಕ್ಷ್ಮಿ ದೇವಸ್ಥಾನದ ಒಂಜಿ ಮಲ್ಲ ಒಂಜಿ ದೇವಸ್ಥಾನದ ಪ್ರತಿಷ್ಠೆ ದೇವರನ್ನ ಪ್ರತಿಷ್ಠೆ ಬ್ರಹ್ಮಗಳ ಉದ್ದೇಶವಾದ ನಮ್ಮ ಅಡುಗೆ ಪಾಕಶಾಸ್ತ್ರ ಮರ್ತುಕೊಂಡು ಬಂಡದು ಮಾತ ದೇವಸ್ಥಾನದಗಳು ಮಾತ ಪಂಡರು ಅದಕ್ಕೋಸ್ಕರ ದೇವರ ವಾರ ಮಾಡಿದೆ ಎಂಕಳು ಮಾತ್ರ ಒಟ್ಟು ಶಿವಾಜಿ ವರ್ಗದಗಳು ಮಾತ್ರ ಒಟ್ಟು ಸೇರಿದು ಅಡುಗೆ ಪಾಕಶಾಸ್ತ್ರ ಎಂಕ ಮರ್ತುಕೊರಪ್ಪ ಬಂಡದು ಒಪ್ಪಿದ ಆ ಪ್ರಕಾರ ಅದು ಈತ ಮುರಾಣಿ 1ನೇ ತಾರೀಕು ಹಿಡಿದಾಗಾಯ್ತು ಸಾವಿರಾರು ಗಟ್ಟಲೆ ಜನಗಳು ಮಾತ್ರ ಇಡ ಬರ್ತದೆ ಒಣಸು ಮಾತ್ರ ಮರ್ತದೆ ಒಣಸು ಎಡ್ಡೆ ರೀತಿಯ ಒಂಜಿ ಸಜ್ಜು ರುಚಿ ಆದಿತ್ತು ಒಂಜಿ ಒಣ ಅಡಿ ಸಾರಣಿ ಅಂಕ ಮರ್ತುಕೊರಪ್ಪ ಅದನ್ನು ಮಾತ್ರ ಒಂಜಿ ಭಕ್ತರು ಮಾತ್ರ ಒಟ್ಟು ಇಡೀ ಮಾತ್ರ ಬರ್ತದೆ ದೇವರ ಸನ್ನಿಧಾನ ಈ ಬರ್ತದೆ ಒಣಸು ಮಾತ್ರ ಹೊರಳುಡು ಅಕಡೆ ಸಂತೋಷ ಮಾಡ್ತದೆ ಆ ದೇವರ ಕೃಪೆಗೆ ಅಗಳು ಮಾತ್ರ ಪಾತ್ರ ಹೊಂದಿರ್ತಾರೆ ಅಂತ ಅದು ಈ ಒಂಜಿ ಪುಣ್ಯ ಕಾರ್ಯಕ್ರಮ ಮಾಡಿ ಈ ಇನ್ನಿತ ದಿವಸ 120,000 ಜನದ ಅಡುಗೆ ಮಾಡ್ಕೊಂಡು ಅವತ್ತು ಖಾಲಿ ಒಂದುಂಡು ಪೂರ ಅಂಚನೆ ಮುರಾಣಿ ದರ್ಜ 10,000 15,000 20,000 ಜನದ ಅಡುಗೆ ತಯಾರಾಗುಂಡು ಪೂರೆಲ್ಲ ಕಾಣಿದ ಮಧ್ಯಾಹ್ನ 11 ಗಂಟೆಗೆ ಒಣ ಶುರು ಹಾಕೊಂಡು 2 ಗಂಟೆ ಮಟ್ಟ ಒಣಸುಂಡು ಪೂರ ಖಾಲಿ ಆದು ಪೂರೆಲ್ಲ ಮಾತ ಎಡ್ಡೆ ರೀತಿ ಮೂಲ ಸುಧಾರಣೆ ಮಾತ ಅವೊಂದುಂಡು. ರಾತ್ರಿ ಪಗಿಲು ಪಂಡದ ಲೆಕ್ಕ ದೀವಂದೆ ಕೆಲಸಡು ನಿರತರಾಯಿನಂಚಿನ ಮುಕುಲು ಸ್ವಾದಿಷ್ಟಕರ ಆಹಾರಗೂ ಒತ್ತು ಕೊರೊಂದುಲ್ಲೆರು. ಪನಸಗು ಉಪ್ಪಾಡು ಬಗೆ ಬಗೆತ ಕಜ್ಪುಲು ಲಾಡು ಇಂಚ ಬೇತೆ ಬೇತೆ ತಿನಸಲೇನು ಭಕ್ತರಿಗೂ ಕೊರೊಂದುಲ್ಲೆರು. ಪನಸಗು ಪಾಲೆದ ತಟ್ಟೆ ಅಂಚನೆ ಇರತ ವ್ಯವಸ್ಥೆಯನ್ನ ಮಲ್ತಿದೆರು.
ಶ್ರೀ ಮುಕಾಂಬಿಕಾ ಅನ್ನಛತ್ರ, ಶ್ರೀ ವ್ಯಾಘ್ರ ಚಾಮುಂಡೇಶ್ವರಿ ಅನ್ನಛತ್ರ, ಶ್ರೀ ಮಾರಿಯಮ್ಮ ಅನ್ನಛತ್ರ, ಶ್ರೀ ಮೈಸೂರು ಮರ್ದಿನಿ ಅನ್ನಛತ್ರ, ಶ್ರೀ ಅನ್ನಪೂರ್ಣ ಅನ್ನಛತ್ರ, ಶ್ರೀಕುಲ ಮಹಾಸ್ತ್ರೀ ಅನ್ನಛತ್ರ ಇಂಚಿನ ಕಡಿಟ್ಟು ಮಾತ ದಿನನಿತ್ಯಲ ಸಾರ ಜನ ನುಪ್ಪು ಪ್ರಸಾದನು ಸ್ವೀಕರಣೆ ಮಾಡ್ತಿರು. ಅಚ್ಚುಕಟ್ಟಾಯಿನ ವ್ಯವಸ್ಥೆ ಮಾಡ್ತದಿತ್ತದು ಭಕ್ತರಿಗೂ ಪ್ರೀತಿಡು ಮೊಗವೀರ ಮಹಿಳೆಯರು ಮನಸ್ಸಿನ ಕೊರ್ಪಿನ ದೃಶ್ಯ ಕಣ್ಣಿಗೆ ತಂಪು ಕೊರೊಂದುಂಡು. ಒಂಜಿ ತಾರೀಕಿಡ್ದಿಂಚಿ ಶುರುವಾತಿನ ಅನ್ನ ಸಂತರ್ಪಣೆ ಮಸ್ತ್ ಪೊರ್ಲುಡು ಅಚ್ಚುಕಟ್ಟುಡು ನೆರವೇರೊಂದುಂಡು. ಎಂಚ ಕಡಲ್ಡು ಬೆಂದು ಬತ್ತಿನಕಲೇನು ಇಲ್ಲಡು ಆರೈಕೆ ಮಲ್ತದು ಓಲೈಕೆ ಮಲ್ತದು ಒಣಸು ಕೊರ್ಪನ ಅವೇ ರೀತಿ ಸಾರ್ವಜನಿಕರನ್ನ ಬಾರಿ ಪೊರ್ಲುಡು ಒವೇ ಥರದ ತೊಂದರೆ ಆವಂದಿನ ಲೆಕ್ಕ ಆಯಾಸ ದಣಿವು ಮಾತಾ ಇತ್ತುಂಡಲ್ಲ ಅವು ಮುಲ್ಪನೇ ದಣಿದು ಪೋಪಿನ ಲೆಕ್ಕ ಅಕಲು ಮನಸಾರೆ ಬಂಜರ ಒಣಸ್ ಮಲ್ತದ ಅಂಚೆನೆ ಹರಸುದು ಪೋಪಿನಂಚಿನ ಒಂಜಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ನಮ್ಮ ಮೂಲ ಆತಣ ಪನ್ಪಿನೆಕ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು. ಕಾಂಡೆ 6 ಗಂಟೆಗೆ ಉಪಹಾರದ ವ್ಯವಸ್ಥೆ 11 ಗಂಟೆ ಮುಟ್ಟ 11 ಗಂಟೆ ಹಿಡ್ದು ಬೊಕ್ಕ ಅಂಚೆನೆ ಒಣಸ್ತ ವ್ಯವಸ್ಥೆ ಬೊಕ್ಕ ಕೂಡ 3 ಗಂಟೆ ಹಿಡ್ದು ಬೊಕ್ಕ ಚಾ ತಿಂಡಿದ ವ್ಯವಸ್ಥೆ ಕೂಡ ರಾತ್ರಿಗೆ ಅಂಚೆನೆ 7 ಗಂಟೆ ಹಿಡಿಂಚಿ ಒಣಸ್ತ ವ್ಯವಸ್ಥೆ ನಿರಂತರ ಆವೊಂದುಂಡು. ವಾಲಂಟಿಯರ್ಸ್ ಪ್ರತಿದಿನ 1,500 ಹೆಚ್ಚು ಜನ ಸ್ವಯಂ ಸೇವಕರೇ ಮುಲ್ಪ ಮಲ್ತೊಂದುಲ್ಲೇರು ಕೆಲಸ. ಈ ಒಂಜಿ ಕೆಲಸಗೂ ಪ್ರತಿ ಒರಿಯನಲ ಶ್ಲಾಘನೆ ಕೇಂದಾಗ ಮಸ್ತ್ ಖುಷಿ ಆಪುಂಡು. ಇಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮ ಈ ತುಳುನಾಡು ಮಾತ ಕಡೆಟ್ಲ ಆನಂದಾಂಡ ಒಂದೇ ಇಂಕಲೆ ಈ ಮುಲ್ತ ವ್ಯವಸ್ಥೆನೇ ಪ್ರೇರಣೆ ಅವರೆಲ್ಲ ಸಾಧ್ಯ ಆಪುಂಡು ಪನ್ಪಿನ ಇಂಕಲೆಗೆ ಒಂಜಿ ಹೆಮ್ಮೆ ಆವೊಂದುಂಡು ಮಸ್ತ್ ಖುಷಿ ಆಂಡು. ದಿನನಿತ್ಯಲ ಪುದೆ ಕಾಣಿಕೆ ಬರೊಂದಿತ್ತದು ಕ್ವಿಂಟಲ್ ಗಟ್ಲೆ ಸಕ್ಕರೆ ಬೆಲ್ಲ ಬೇಳೆ ತರಕಾರಿ ಲಚ್ಚುಡ್ಲ ಇಚ್ಚ ತಾರೈಲು ದಿನನಿತ್ಯದ ಅನ್ನ ಸಂತರ್ಪಣೆಗೆ ಗಳಿಸೊಂದುಂಡು. ಮಲ್ಲ ಮಟ್ಟದ ಪುದೆ ಕಾಣಿಕೆ ಅಪ್ಪೆಗೂ ಸಮರ್ಪಣೆ ಆತುಂಡು. 20 ಹೆಚ್ಚ ಬಫೆ ಕೌಂಟರ್ 10 ಹೆಚ್ಚ ಇರೆತ ವನಸ್ತ ಕೌಂಟರ್ ನೀರ್ದ ವ್ಯವಸ್ಥೆ ಇತ್ತದು. ಸ್ವಯಂ ಸೇವಕರು ಸ್ವಯಂ ಕಾರ್ಯಡು ತನ್ನ ತಾನ ತೊಡಗಾದು ಉಚ್ಚಿಲ ಮಹಾಲಕ್ಷ್ಮಿನ ವೈಭವದ ಕಾರ್ಯಕ್ರಮಗೂ ಸಹಕಾರನು ಕೊಡ್ತಿರು. ಚಾಲಕನ ನಿಯಂತ್ರಣ ತತ್ತದ ಖಾಸಗಿ ಬಸ್ ಒಂಜಿ ಗಂಜಿಮಠ ಕೈತಲ್ದ ಸೂರಲ್ಪಾಡಿದಲ್ಪ ಪಲ್ಟಿಯಾದ 30 ಹೆಚ್ಚ ಮಂದಿಗೆ ಗಾಯಾತಿನ ಸಂಗತಿ ನಡೆತದುಂಡು. ಚಾಲಕನ ನಿಯಂತ್ರಣ ತತ್ತದ ಖಾಸಗಿ ಬಸ್ ಒಂಜಿ ಗಂಜಿಮಠ ಕೈತಲ್ದ ಸೂರಲ್ಪಾಡಿದಲ್ಪ ಪಲ್ಟಿಯಾದ 30 ಹೆಚ್ಚ ಜನಕ್ಕೆ ಪೆಟ್ಟಾತಿನ ಸಂಗತಿ ನಡೆತದುಂಡು. ಮೂಡಬಿದ್ರೆರ್ದು ಕುಡ್ಲಗ್ ಬರೊಂದಿತ್ತಿನ ನಿಶ್ಮಿತಾ ಟ್ರಾವೆಲ್ಸ್ ಪಂಪಿನ ಬಸ್ ಉಂದಾದಿತ್ತದು. ಬಜ್ಪೆ ಪೊಲೀಸ್ ಠಾಣಾ ವ್ಯಾಪ್ತಿದ ಗಂಜಿಮಠ ಪೆಟ್ರೋಲ್ ಪಂಪದ ಕೈತಲ್ ರಾಷ್ಟ್ರೀಯ ಹೆದ್ದಾರಿದಲ್ಪ ಈ ಸಂಗತಿ ನಡೆತದುಂಡು. ಶೃಂಗೇರಿರ್ದು ಕುಡ್ಲಗ್ ಬರೊಂದಿತ್ತಿನ ನಿಶ್ಮಿತಾ ಕಂಪನಿದ ಬಸ್ತ ಸ್ಟೀರಿಂಗ್ ರಾಡ್ ತುಂಡಾದು ಮಾರ್ಗದ ಬರಿಕ್ ಮಗರ್ದು ಸುಮಾರು ಜನಕ್ಕೆ ಪೆಟ್ಟಾದಿತ್ತದು. ಬಾರಿ ಬರ್ಸೋಡ್ದವ್ರ ಆಸ್ಪತ್ರೆಗೆ ಸಾಗಾಯರೆ ಬಾರಿ ಬಂಗಾದಿತ್ತಂಡು. ಬಸ್ತ ತಾಂತ್ರಿಕ ದೋಷೊಡ್ದು ಬಸ್ ಪಲ್ಟಿ ಆತನ ಪಂದು ವರದಿ ಆತಂಡು. ಬುಧವಾರ ಬತ್ತಿನ ಗಾಳಿ ಬರ್ಸೊಡ್ದು ವಿಟ್ಲದ ವಿಎಚ್ ಕಾಂಪ್ಲೆಕ್ಸ್ ಪಾರ್ಕಿಂಗ್ ಉಂಟಾದಿತ್ತಿನ ಗಾಡಿಲಿನ ಮಿತ್ತು ಕಟ್ವಣದ ಕಲ್ಲುಲು ಬೂರ್ದು ಗಾಡಿಲೆಗೂ ನಷ್ಟ ಉಂಡಾತಂಡು. ಬುಧವಾರ ದೊರಿನ ಬಾರಿ ಗಾಳಿ ಬರ್ಸೊಡ್ದಾದು ಪಾರ್ಕಿಂಗ್ ಉಂಟಾದಿತ್ತಿನ ಗಾಡಿಲಿನ ಮಿತ್ತು ಕಟ್ವಣದ ಕಲ್ಲುಲು ಬೂರ್ದು ಗಾಡಿಲೆಗೂ ನಷ್ಟ ಉಂಡಾತಿನ ಸಂಗತಿ ವಿಟ್ಲದ ವಿಎಚ್ ಕಾಂಪ್ಲೆಕ್ಸ್ ತಲ್ಪ ನಡೆತದುಂಡು. ಪಾರ್ಕಿಂಗ್ ದ ಮಿತ್ತ ಮೇಕ್ ದೊಂಬು ಬರಂದಿಲಕ್ಕ ಚಪ್ಪರಗೂ ಹೋಲೋ ಬ್ಲಾಕ್ ಕಲ್ಲನ್ನು ಪಾಡ್ದಿತ್ತೇರು. ಅವು ಕಲ್ಲು ಗಾಳಿದ ರಭಸಗೂ ತೀರ್ತು ಬೂರ್ದುಂಡು. ಅಂಚಾದ 5 ದ್ವಿಚಕ್ರ ವಾಹನಲಿಗೂ ನಷ್ಟ ಉಂಡಾತುಂಡು. ಜಾಗಿಡು ಜನಕುಲಿಜ್ಜಂದಿ ಕಾರಣ ಅನಾಹುತೊಡ್ದು ತತ್ತುದುಂಡು. ಬುಧವಾರ ದೊರೆಯಿನ ಬರ್ಸ ಸುಮಾರು ಕಡೆಟ್ಟು ನಷ್ಟ ಮಲ್ತಿನಂಚನೆ ಮುಲ್ಕಿ ತಾಲೂಕು ವ್ಯಾಪ್ತಿಡು ತಿಡಿಲು ಮಿಂಚದ ಅಬ್ಬರ ಜೋರಿತ್ತನ. ಹಳೆಯಂಗಡಿದ ಕೊಳುವ ಇಳಿಡು ತಾರಿದ ಮರಕ್ಕೆ ತಿಡಿಲು ಹಾಕದನ.
ಮುಲ್ಕಿ ತಾಲೂಕದ ವ್ಯಾಪ್ತಿಡು ಬುಧಾರ ಬಯ್ಯಗ್ ತೆಡಿಲು ಮಿಂಚು ಸಹಿತ ಭಾರಿ ಬರ್ಸ ಬೈದಂಡು. ಸುಮಾರು 7 ಗಂಟೆದ ಪೊರ್ತುಡು ತೆಡಿಲು ಮಿಂಚುದೊಟ್ಟಿಗೂ ಬರ್ಸ ಶುರುವಾದಿತ್ತದು. ಹಳೆ ಅಂಗಡಿದ ಕೊಳುವೈಲು ಪ್ರದೇಶಡು ತಾರಿ ಮರಕ್ ತೆಡಿಲು ಹಾಕದು ಮರ ಪೊತ್ತದು ಪೋತುಂಡು. पूरावादन ये पूरावादन ಗ್ರಾಮೀಣಾಭಿವೃದ್ಧಿ ಸಚಿವರು ಈಶ್ವರಪ್ಪ ವಿರುದ್ಧ ಪರ್ಸೆಂಟೇಜ್ ಆರೋಪ ಮಲ್ತದು ಜೀವದೆ ತೊಂದಿನ ಗುತ್ತಿಗೆದಾರರು ಸಂತೋಷ್ ಪಾಟೀಲ್ ರೇನ ಪುಣನು ಕುಟುಂಬದಕ್ಕಲು ಬೆಳಗಾವಿ ತಾಲೂಕದ ಬಡಸ ಗ್ರಾಮಗೂ ಕೊನ್ನುತ್ತೆರು. ಗ್ರಾಮೀಣಾಭಿವೃದ್ಧಿ ಸಚಿವರು ಈಶ್ವರಪ್ಪ ವಿರುದ್ಧ ಪರ್ಸೆಂಟೇಜ್ ಆರೋಪದ ಮಿತ್ತು ಆತ್ಮಹತ್ಯೆಗೆ ಶರಣಾಯನ ಗುತ್ತಿಗೆದಾರರು ಸಂತೋಷ್ ಪಾಟೀಲ್ನ ಪುಣ ಕುಟುಂಬಗೂ ಹಸ್ತಾಂತರ ಮಲ್ತದಿತ್ತದು. ಬೆಳಗಾವಿ ತಾಲೂಕದ ಬಡಸ ಗ್ರಾಮಗೂ ಪುಣನು ಕೊರಿಯರು. ಆರೋಪಿಲಿನ ಬಂಧನ ಮಲ್ಪುನೇಟ ಪುಣ ಕೊನಪುಜ ಪಂದು ಕುಟುಂಬಸ್ಥರ ಹಠ ಪತ್ತದಿತ್ತರು. ಅಂಡ ಮರಣೋತ್ತರ ಪರೀಕ್ಷೆ ಕಡೆಸಿಂದ ಪ್ರಮುಖ ಸಾಕ್ಷಿಲು ದುರ್ಬಲ ಆಪಿನ ಸಾಧ್ಯತೆ ಉಂಡು ಪಂದ ಅಧಿಕಾರಿಲು ಅಕ್ಲೆಗ್ ಮನವರಿಕೆ ಮಲ್ತು ಕೊಡ್ತಿರು. ವರಿಷ್ಠರು ತನಿಖಾ ಮಾಡಿ ಆರೋಪಿಗಳನ್ನು ಬಂಧಿಸ್ತಾ ಇದ್ದಾರೆ ಅಂತೇಳಿ ನಮಗೆ ವಿಶ್ವಾಸ ಮೂಡಿಸಿದ್ದಾರೆ. ಆ ಕಾರಣಕ್ಕಾಗಿ ನಾವು ಬಾಡಿಯನ್ನು ಹ್ಯಾಂಡ್ ಓವರ್ ಮಾಡ್ಕೊಂಡು ಹೋಗ್ತಾ ಇದ್ದೇವೆ. ವರಿಷ್ಠರು ಏನು ಹೇಳಿದ್ದಾರೆ, ನಾ ತನಿಖಾ ಮಾಡಿ ಮುಂದಿನ ಪ್ರೊಸೀಜರ್ ನಾನು ಇದು ಮಾಡ್ತೇನೆ ಅಂತ ಐಜಿ ಸಾಹೇಬರು ಹೇಳಿದ್ದಾರೆ. ಅವ್ರ ವಿಶ್ವಾಸ ಮ್ಯಾಗ ನಾವು ಬಾಡಿ ಹ್ಯಾಂಡ್ ಓವರ್ ಮಾಡ್ಕೊಂಡು ಹೋಗ್ತಾ ಇದ್ದೇನೆ. ಅಲ್ಲ, ಇವತ್ತೆಲ್ಲ ನಮ್ಮ FSL ಅವರು ಸಮಕ್ಷಮ ಅವ್ರ ಸಂಬಂಧಿಕರ ಸಮಕ್ಷಮ ಪ್ರೊಸೀಜರ್ ಫಾಲೋ ಮಾಡಿದ್ರಿ. ಪೋಸ್ಟ್ ಮಾರ್ಟಮ್ ಮುಗಿದಿದೆ. ಪೋಸ್ಟ್ ಮಾರ್ಟಮ್ ಮುಗಿದ ನಂತರ ಅವ್ರ ಸಂಬಂಧಿಕರಿಗೆ ನಾವು ಅವ್ರ ಬಾಡಿನ ಹ್ಯಾಂಡ್ ಓವರ್ ಮಾಡಿದ್ರಿ. ಅವ್ರ ಊರಿಗೆ ತಗೊಂಡು ತನಿಖೆ ಪ್ರಕರಣ ದಾಖಲಾಗಿ ತನಿಖೆ ಮಾಡ್ತಾ ಇರೋದ್ರಿಂದ ನಾನು ಹೆಚ್ಚಿನ ಮಾಹಿತಿ ಈ ಟೈಮಲ್ಲಿ ಕೊಡೋಕ್ಕೆ ಬರೋದಿಲ್ಲ. ತನಿಖೆ ಮಾಡ್ತಾ ಇದ್ದಾರೆ. ಅಲ್ಲ, ನಮ್ಮವ್ರ ಆಫೀಸರ್ ಜೊತೆಗೆ ಮಾಡಿ ಕಳಿಸಿದ್ದೀನಿ. ಮಳೆ ಬರ್ತಾ ಇದೆ, ನೈಟ್ ಟೈಮ್ ಆಗಿರೋದ್ರಿಂದ ಜೊತೆ ಮಾಡಿ ಕಳಿಸಿದ್ದೀನಿ. ಅವ್ರು ಬೆಳಗಾವಿ ಹೋಗ್ತಾರೆ. ಬೆಳಗಾವಿ ಭರವಸೆ ಮೇರೆಗೆ ನಾವು ತಗೊಂಡು ಹೋಗ್ತಾ ಇದ್ದೇವೆ ಅಂತ ಹೇಳ್ತಾರೆ. ಏನು ಭರವಸೆ ಕೊಟ್ಟಿದ್ದೀರಿ? ನಾವು ತನಿಖೆ ಮಾಡ್ತಾ ಇದ್ದೀರಿ ಅಂತ ಹೇಳಿದಿರ ಅವರಿಗೆ. ನಾವು ತನಿಖೆ ಪ್ರಕರಣ ದಾಖಲಾಗಿ ತನಿಖೆ ಮಾಡ್ತಾ ಇದ್ದೀವಿ ಅಂತ ಅವ್ರಿಗೆ ಹೇಳಿದ್ದೀನಿ. ಅವ್ರಿಗೆ ಮಾಹಿತಿ ಕೊಟ್ಟಿದ್ದೀನಿ. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಜಾತ್ರಾ ಮಹೋತ್ಸವದ ಸಲಾದ ಧ್ವಜಾರೋಹಣ ನಡೆತಂಡು. ಈ ಪೊರ್ತುಡು ದೇವಲ್ಯದ ವಾಸುದೇವ ಆಶ್ರಣ್ಣ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಅಂಚನೆ ಭಕ್ತರು ಗ್ರಾಮಸ್ಥರು ಪಾಲ್ಪಡೆಯರು. ಕಟೀಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಲ್ಯಡು ಜಾತ್ರಾ ಮಹೋತ್ಸವದ ಸಲಾದ್ ಧ್ವಜಾರೋಹಣ ನಡೆತಂಡು. ದೇವಳುಡು ವಿಶೇಷ ಪ್ರಾರ್ಥನೆ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮಗಳು ಶ್ರೀ ದುರ್ಗೆ ಬೊಕ್ಕ ಕೊಡಮುಣಿತಾಯ ದೈವದ ಭೇಟಿ ಪಲ್ಲ ಪೂಜೆ ಅನ್ನ ಸಂತರ್ಪಣೆ GSB ಸಮಾಜದ ಕ್ಲೆರ್ದು ಪಾನಕ ಸೇವೆ ನಡೆತಂಡು. ಈ ಪೊರ್ತುಡು ದೇವಳದ ಮುಕ್ತೇಸರಿ ರಾಯನ ವಾಸುದೇವ ಆಸರಣ್ಣ ಆಡಳಿತ ಮಂಡಳಿದ ಗುರ್ಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಕೊಡೆತ್ತೂರು ಗುತ್ತು ಅತ್ತೂರು ಕೊಡೆತ್ತೂರು ಶಿಬರೂರು ಮಾಗಣೆ ಗ್ರಾಮಸ್ಥರು ಪಾಲ್ಪಡೆದಿದ್ದರು. ಜಾನ್ ಲುಕಾಸ್ ಫೌಂಡೇಶನ್ದ CSR ನಿಧಿರ್ದು 94,000 ಪಣವನ್ನು ಉಡುಪಿ ಜಿಲ್ಲೆದ ಶಂಕರಾಪುರ ಟುಪ್ಪುನ ಅನಾಥಿರ್ನ ಪುನರ್ವಸತಿ ಕೇಂದ್ರ ಬೊಕ್ಕ ನಿರ್ಗತಿಕರ್ನ ಆಶ್ರಮವಾಯಿನ ವಿಶ್ವಾಸದ ಮನೆ ಪನ್ಪಿನಡಿಗು ಕೊರಿಯರು. ಉಡುಪಿ ನಗರಸಭೆದ ಕಮಿಷನರ್ ಡಾಕ್ಟರ್ ಉದಯ್ ಶೆಟ್ಟಿ ಪಣವನ್ನು ಸಂಸ್ಥೆದ ಉಪಗುರ್ಕಾರ್ಯರು ಮ್ಯಾಥ್ಯೂ ಕ್ಯಾಸ್ಟೋಲಿನ್ ಮೇರೆಗೂ ಕೈಪಗತಿರು.
ಜಾಸ್ ಅಲುಕಾಸ್ ಫೌಂಡೇಶನ್ದ ಸಿಎಸ್ಆರ್ ನಿಧಿಡ್ದು ಸುಮಾರು 74,000 ರೂಪಾಯಿನು ಉಡುಪಿ ಜಿಲ್ಲೆದ ಶಂಕರಾಪುರ ಟು ಕಾರ್ಯ ಮಲ್ತೊಂದುಪ್ಪುನ ಅನಾಥಿರ್ನ ಪುನರ್ವಸತಿ ಕೇಂದ್ರ ಬೊಕ್ಕ ನಿರ್ಗತಿಕೇರ್ನ ಆಶ್ರಮ ಆಯ್ನ ವಿಶ್ವಾಸದ ಮನೆ ನೆಕ್ ಕೊಂಡು ವಿಶ್ವಾಸ ಮನೆತ ಸಂಸ್ಥೆದ ಉಪಗುರ್ಕಾರ್ಯರು ಮ್ಯಾಥ್ಯೂ ಕ್ಯಾಸ್ಟ್ರೋಲಿನ್ ಮೇರೆಗೂ ಉಡುಪಿ ನಗರಸಭೆತ ಕಮಿಷನರ್ ಡಾಕ್ಟರ್ ಉದಯ್ ಶೆಟ್ರ್ ಈ ಕಾಸಿನ ಹಸ್ತಾಂತರ ಮಲ್ತದು ತಮ್ಮನ ವಲ್ಮನ ಮಲ್ತಿರು. ಐದು ಬೊಕ್ಕ ಪಾತಿರ್ನ 6 ಜಾಸ್ ಅಲುಕಾಸ್ ಬಂಗಾರ ಪದ್ದೆದ ಸಂಸ್ಥೆ ಎಂಕ್ಲೆಗ್ ಸಹಾಯ ಕೊರ್ತುಂಡು ಭಗವಂತ ಮೊಕಲ್ನ ಉದ್ಯಮನು ನನ್ನಲಾತ ಬೆಳಗಾದ ಕೊರಡು ಪಂಡು ಎಡ್ಡೆಪ್ಪನು ಬೈಕೇರು. ಎಲ್ಲ ಜನರ ತುಂಬ ಜನ ಕಾಗಿಸ್ತಾನ ಸಂಘಟನೆಗಳು ನಮಗೆ ಸಹಾಯ ಮಾಡ್ತಾ ಇದ್ದಾರೆ, ಸಹಕಾರ ಕೊಡ್ತಾ ಇದ್ದಾರೆ. ಇವತ್ತು ಖಂಡಿತವಾಗಿ ನಮಗೆ ಸಂತೋಷವಾಗಿದೆ. ಈ ಸಂಸ್ಥೆ ಇಂಥ ಒಂದು ಕಾರ್ಯಕ್ಕೆ ಕೈ ಹಾಕಿ ಸಹಾಯ ಮಾಡುವಂಥ ನಮಗೆ ತುಂಬ ಸಂತೋಷವಾಗಿದೆ. ಮುಂದೆ ಕೂಡ ಈ ಸಂಸ್ಥೆ ಜೋಸ್ ಆಲುಕಾಸ್ ಮುಂದೆ ಕೂಡ ಇಂಥ ಒಳ್ಳೆ ಕಾರ್ಯಗಳನ್ನು ಮಾಡಿ ಸಮಾಜಕ್ಕೆ ಇದರ ಮೂಲಕ ಒಳ್ಳೆಯ ಸಂದೇಶ ಕೊಡಲಿ ಅಂತ ನಮ್ಮ ಪ್ರಾರ್ಥನೆ ಆಗಿದೆ. ಹಾಗೂ ಮುಂದೆ ಕೂಡ ಇವರು ಮಾಡುವಂಥ ಎಲ್ಲ ವ್ಯವಹಾರಗಳಲ್ಲಿ ಕೂಡ ಪರಲೋಕದ ದೇವರನ್ನು ಆಶೀರ್ವದಿಸಿ ಇನ್ನೂ ಕೂಡ ಇವರು ಹೆಚ್ಚಿನ ಅಭಿವೃದ್ಧಿ ಈ ಸಂಸ್ಥೆ ಮೂಲಕ ಉಂಟಾಗಲಿ ಅಂತ ನಾವು ಕೇಳಿಕೊಳ್ತೇವೆ. ಅಂಚನೆ ಈ ಪೊರ್ತುಡು ಮಲ್ಲಬಿನ್ನೆರಾದಿತ್ತಿನ ಉಡುಪಿ ನಗರಸಭೆತ ಕಮಿಷನರ್ ಡಾಕ್ಟರ್ ಉದಯ್ ಶೆಟ್ರ್ ಪಾತಿರ್ದು ಎಡ್ಡೆಪ್ಪು ಬೈಕೇರು. ಅಶಕ್ತರು ನಿರ್ಗತಿಕರು ಸಿಕ್ಕಿದರೆ ನಮಗೆ ಅವಕಾಶವನ್ನು ಅವರು ಕಲ್ಪಿಸಿಕೊಡ್ತಾ ಇದ್ರು ಅಲ್ಲಿಗೆ ಜನರನ್ನು ಹಾಕಲಿಕ್ಕೆ. ಬಹುಶಃ ಇದ್ರ ಬಗ್ಗೆ ನಿತ್ಯಾನಂದ ಒಳಕಾಡುವವರಿಗೆ ಭಾರಿ ಹೆಚ್ಚಿನ ಒಂದು ಮಾಹಿತಿ ಇದೆ. ಅವರು ಇದ್ರ ಬಗ್ಗೆ ಅನೇಕ ಕೆಲಸಗಳನ್ನು ಮಾಡಿದ್ದಾರೆ. ಅವರಿಗೆ ವಿಶ್ವಾಸದ ಮನೆ ಜೊತೆ ನಿಕಟವಾದಂಥ ಸಂಬಂಧ ಇದೆ. ಬಹುಶಃ ಇದು ಜೋಸ್ ಆಲುಕಾಸ್ ಅವರು ಕಾರ್ಪೊರೇಟ್ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ಅಡಿಯಲ್ಲಿ ಒಂದು ಅತ್ಯುತ್ತಮವಾದಂಥ ಸಂಸ್ಥೆಯನ್ನು ಗುರುತಿಸಿ ಅವರಿಗೆ ಸನ್ಮಾನ ಮಾಡುವಂತಹ ಕಾರ್ಯಕ್ರಮವನ್ನು ಮಾಡಿದ್ದಾರೆ. ಈ ಸಂದರ್ಭದಲ್ಲಿ ನಾನು ವಿಶೇಷವಾಗಿ ಜೋಸ್ ಆಲುಕಾಸ್ ಅವರನ್ನು ಅಭಿನಂದಿಸ್ತಾ ಇದ್ದೇನೆ. ಈ ಪೊರ್ತುಡು ಸಮಾಜ ಸೇವಕರಾಯನ ನಿತ್ಯಾನಂದ ಒಳಕಾಡು, ಜಾಸ್ ಅಲುಕಾಸ್ ಏರಿಯಾ ಮ್ಯಾನೇಜರ್ ಬಿಜು ಟಿ, ಸಂಸ್ಥೆದ ಮ್ಯಾನೇಜರ್ ರಾಜೇಶ್ ಎಂ, ಸಹಾಯಕ ಮ್ಯಾನೇಜರ್ ಅಭಿಲಾಷ್, ಸಂಸ್ಥೆದ ಸಿಬ್ಬಂದಿ ವರ್ಗ ಇತ್ತಿರು. ಕುಡ್ಲದ ಪಿಂಗಾರ ಸಾಹಿತ್ಯ ಬಳಗ ಅಂಚನೆ ವೈದ್ಯರಾಯನ ಕವಿ ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಸಂಚಾಲಕತ್ವೋಡು ಯುಗಾದಿ ಕವಿಗೋಷ್ಠಿ ಧೀರ ತಮ್ಮನ ಕಬ್ಬ ಮುಕ್ತಕ ಸಂಕಲನ ವಿಮರ್ಶೆ ಅಂಚನೆ ಕಾವ್ಯ ಭೋಜನ ಕೃತಿತ ಲೋಕಾರ್ಪಣೆದ ಕಾರ್ಯಕ್ರಮ ಕುಡ್ಲದ ಸಂದೇಶ ಪ್ರತಿಷ್ಠಾನದ ಸಭಾಭವನುಡು ನಡೆತಂಡು. ಕುಡ್ಲದ ಪಿಂಗಾರ ಸಾಹಿತ್ಯ ಬಳಗದ ನಿಲೆಟ್ ರೇಮಂಡ್ ಡಿಕುನ್ನ ಸಾರಥ್ಯಡು ಸಂದೇಶ ಪ್ರತಿಷ್ಠಾನ ಸಭಾಭವನುಡು ವೈದ್ಯರಾಯನಂಚಿನ ಕವಿಕುಲಾಯನಂಚಿನ ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಮೆರ್ನ ಸಂಚಾಲಕತ್ವಡು ಯುಗಾದಿ ಕವಿಗೋಷ್ಠಿ ಅಂಚನೆ ಧೀರ ತಮ್ಮನ ಕಬ್ಬ ಮುಕ್ತಕ ಸಂಕಲನ ವಿಮರ್ಶೆ ಬೊಕ್ಕ ಕಾವ್ಯ ಭೋಜನ ಕೃತಿತ ಲೋಕಾರ್ಪಣೆದ ಲೇಸ್ ಅಟ್ಟಣೆ ಆದಿತ್ತಂಡು. ಸಂದೇಶ ಪ್ರತಿಷ್ಠಾನದ ನಿರ್ದೇಶಕರಾಯಿನ ಫಾದರ್ ಫ್ರಾನ್ಸಿಸ್ ಅಸಿಸಿ ಅಲ್ಮೇಡಾ ಮೇರು ಪುಸ್ತಕಗಳನ್ನು ಖರೀದಿ ಮಲ್ಪನ ಮೂಲಕ ಕಾರ್ಯಕ್ರಮದ ಉದಿಪನನ್ನು ಮಲ್ತಿರು. ಮಲ್ಲಬಿನ್ನೆರಾದ ಕೃತಿ ವಿಮರ್ಶಕರಾಯಿನ ಖ್ಯಾತ ಸಾಹಿತಿ ಶ್ರೀ ಅರವಿಂದ ಚೊಕ್ಕಾಡಿ ಮೇರು ಧೀರ ತಮ್ಮನ ಕಬ್ಬದ ಕೃತಿ ವಿಮರ್ಶೆ ಮಲ್ತದು ಪಾತಿರಿಯರು. ಅಂಚನೆ ಈ ಪೊರ್ತುಡು ಡಾಕ್ಟರ್ ಸುರೇಶ ನೆಗಳಗುಳಿ ಮೆರ್ನ ಕುಡೊಂಜಿ ಕೃತಿ ಕಾವ್ಯ ಭೋಜನ ನೆತ್ತ ಲೋಕಾರ್ಪಣೆಯನ್ನು ಅಭಿಮೋ ಟೆಕ್ನಾಲಜಿ ಸಂಸ್ಥಾಪಕರಾಯನಂಚಿನ ನವೀನ್ ನಾಯಕ್ ಉಳ್ಳಾಲ್ ಮೇರ್ ಮಲ್ತಿರು. ರಿಯಾನಾ ಡಿಕುನ್ನ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಿರು. ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಸುಲ್ಮಿಸಿಂದಾಯಿರು. ಹಿಂದೂ ಜಾಗರಣ ವೇದಿಕೆ ಮಂಗಳದೇವಿ ದಾನಿಲೆಟ್ ಕುಡ್ಲ ಅತ್ತಾವರ ರೈಲ್ವೆ ನಿಲ್ದಾಣದ ಕೈತಲ್ದ ಶ್ರೀ ಮುತ್ತಪ್ಪನ್ ಕ್ಷೇತ್ರಡು ಹಿಂದೂ ಜಾಗರಣ ವೇದಿಕೆದ ಶ್ರೀ ಮುತ್ತಪ್ಪನ್ ಘಟಕದ ಉದಿಪನ ಕಾರ್ಯಕ್ರಮ ಇಂಚಿಪ್ಪ ನಡೆತಂಡು. ಹಿಂದೂ ಜಾಗರಣ ವೇದಿಕೆ ಮಂಗಳದೇವಿದ ನಿಲೆಟ್ ಕುಡ್ಲದ ಅತ್ತಾವರ ರೈಲ್ವೆ ನಿಲ್ದಾಣದ ಕೈತಲ್ ಶ್ರೀ ಮುತ್ತಪ್ಪನ್ ಕ್ಷೇತ್ರಡು ಹಿಂದೂ ಜಾಗರಣ ವೇದಿಕೆದ ಶ್ರೀ ಮುತ್ತಪ್ಪನ್ ಘಟಕದ ಉದಿಪನದ ಕಜ್ಜ ಇಂಚಿಪ್ಪ ನಡೆತಂಡು. ಹೊಸ ಘಟಕದ ಉದಿಪನದ ಸಮಾರಂಭಡು ಹಿಂದೂ ಜಾಗರಣ ವೇದಿಕೆ ಕರ್ನಾಟಕ ದಕ್ಷಿಣ ಪ್ರಾಂತ್ಯದ ಉಪಗುರ್ಕಾರ್ಯರು ನ್ಯಾಯವಾದಿ ಶ್ರೀ ಕಿಶೋರ್ ಕುಮಾರ್, ಹಿಂದೂ ಜಾಗರಣ ವೇದಿಕೆ ಕುಡ್ಲದ ಜಿಲ್ಲಾ ಉಪಗುರ್ಕಾರ್ಯರು ಶ್ರೀ ಸಂದೀಪ್ ಅಮ್ಲಮೊಗರು,
ಕುಡ್ಲ ಜಿಲ್ಲಾ ನಿಧಿ ಪ್ರಮುಖ್ ಶ್ರೀ ನವೀನ್ ಮಂಗಳದೇವಿ, ಹಿಂದೂ ಜಾಗರಣ ವೇದಿಕೆ ಮಂಗಳದೇವಿದ ನಗರದ ಪ್ರಧಾನ ಕಾರ್ಯಂತಿರು ಶ್ರೀ ಪವನ್ ಬೋಳಾರ, ನಗರದ ಕಾರ್ಯಂತಿರು ಶ್ರೀ ನಿಖಿಲ್ ಬಪ್ಪಾಲ್, ಹಿಂದೂ ಜಾಗರಣ ವೇದಿಕೆದ ಶ್ರೀ ರಾಮಘಟ್ಟಕ ಮಾರ್ಗನ್ ಗೇಟದ ಗುರ್ಕಾರ್ಯರು ಶ್ರೀ ವಿಜಯ್ ಕರ್ಕೇರ ಓಣಿಕೆರೆ, ಶ್ರೀ ಮುತ್ತಪ್ಪ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯನ ಶ್ರೀ ತಿಲಕ್, ರೈಲ್ವೆ ಉಸ್ತುವಾರಿ ಶ್ರೀ ಎಸಿ ಪಾಪಚ್ಚನ್, ಬಬ್ಬುಸ್ವಾಮಿ ಘಟಕ ಕಂಕನಾಡಿ ರೈಲ್ವೆ ಸ್ಟೇಷನ್ದ ಗುರ್ಕಾರ್ಯರು ಶ್ರೀ ಹರೀಶ್ ಮಂಗಳದೇವಿ ಬೊಕ್ಕ ಪಾಕ ಜನ ಕಾರ್ಯಕರ್ತರು ಪಾಲ್ಪಡೆದಿದ್ದರು. ಸಮಾರಂಭದ ಮುತ್ತಪ್ಪನ್ ಘಟಕದ ಅಧ್ಯಕ್ಷರಾದ ಶ್ರೀ ರವಿ ಹೆಗಡೆ, ಉಪ ಗುರ್ಕಾರ್ಯರಾದ ಶ್ರೀ ಸುಕುಮಾರ್ ಪಣಸಿಲ, ಪ್ರಧಾನ ಕಾರ್ಯಂತರಾದ ಶ್ರೀ ಸಂತೋಷ್ ಕುಮಾರ್ ರೈ, ಕಾರ್ಯಂತರಾದ ಶ್ರೀ ಕಿಶನ್ ಪಚ್ಚನಾಡಿ ಬೊಕ್ಕ ವಸಂತ್, ನಿಧಿ ಪ್ರಮುಖ್ ಶ್ರೀ ಸಂದೀಪ್ ಇಯ್ಯಾಡಿ, ಸತೀಶ್ ಕುಂಪಲ, ಸಂಪರ್ಕ ಪ್ರಮುಖ್ ಶ್ರೀ ಮಂಜುನಾಥ್ ಸಚಿನ್, ಪ್ರಚಾರ ಪ್ರಮುಖ್ ಶ್ರೀ ಸುನಿಲ್, ಕಾವೂರ್ ಹರೀಶ್ ಮುಕ್ಲಿಗ್ ಜಬದಾರಿಕೆದ ಘೋಷಣೆ ಮಲ್ಪಾಡು. ಇತ್ತೆ ಕುಡೋರ ಇನಿತ ಮಲ್ಲ ಸುದ್ದಿಲು. ಚಾಲಕನ ನಿಯಂತ್ರಣ ತತ್ತದು ಖಾಸಗಿ ಬಸ್ ಮಗರ್ದು ಬಸ್ ಇಟ್ಟಿನಕ್ಲೆಗ ಗಾಯ, ಆಸ್ಪತ್ರೆಗೆ ದಾಖಲು. ಬುಧಾರದುರಿನ ಬರ್ಸುಡು ಮುಲ್ಕಿ ವಿಟ್ಲ ತಾಲೂಕು ವ್ಯಾಪ್ತಿಡು ತಿಡಿಲು ಮಿಂಚದ ಅಬ್ಬರ, ಭಾರಿ ನಷ್ಟ. ಸಚಿವರು ಈಶ್ವರಪ್ಪ ವಿರುದ್ಧ ಪರ್ಸೆಂಟೇಜ್ ಆರೋಪ ಮಲ್ತದು ಜೀವದೆತ್ತೊಂದಿನ ಗುತ್ತಿಗೆದಾರರು, ಸಂತೋಷ್ ಪಾಟೀಲರ್ನ ಪುಣನು ಸ್ವಗ್ರಾಮಗೂ ಕೊನೆಯಿನ ಕುಟುಂಬಸ್ಥರು. ಶ್ರೀ ಕ್ಷೇತ್ರ ಮಹಾಲಕ್ಷ್ಮಿ ದೇವಾಲಯಡು ಧಾರ್ಮಿಕ ಕಾರ್ಯಕ್ರಮ ಶುರುವಾಯಿನ ದಿನೊಡ್ದು ನಿಚ್ಚಲ ನುಪ್ಪು ಪ್ರಸಾದ ಸೇವೆ, ಭಕ್ತರು ಅಂಚನೆ ಪಿರಪೋವೆರೆ ಬಲ್ಲಿಂದು ದೇವಸ್ಥಾನ ಆಡಳಿತ ಸಮಿತಿರ್ದು ಎಡ್ಡೆ ವ್ಯವಸ್ಥೆ, ಭಕ್ತರಿಗೂ ತೃಪ್ತಿ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.